ಹಾಯ್ ಫ್ರೆಂಡ್ಸ್ ಎಂಚಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ ಯಾನು ಲಾಸ್ಟ್ ಟೈಮ್ ಒಂಜಿ ವಿಡಿಯೋ ಪಾರ್ದಿತ್ತೆ ಬೊಲ್ಲ ಬರ್ಸ ಅಂದ್ ಐಕ್ ಮಸ್ತ್ ವ್ಯೂಸ್ ಬೈದುಂಡು ಮಸ್ತ್ ಜನ ಕಮೆಂಟ್ಸ್ ಎಲ್ಲ ಮಂದರ್ ಮಾತೆರೆಗ್ಲ ಥ್ಯಾಂಕ್ ಯು. ಮಾತೆರ್ನ ಕಮೆಂಟ್ಗ್ಲ ಲೈಕ್ ಕೊಡ್ತೆ ಮಸ್ತ್ ಜನ ಮಸ್ತ್ ಕಮೆಂಟ್ ಪೂರ ಪಾಡ್ದಾರ್. ಬೊಕ್ಕ ಮುರಣೆ ಒಂಜಿ ಬಾಯ್ಕೆ ಇತ್ತಂಡು ಎಂಕಲ್ನ ಫ್ಯಾಮಿಲಿಡ್. ಆ್ಯಕ್ಚುಲಿ ಎಂಕ್ ಪೋರೆ ಆತುಜಿ ಬಾಯ್ಕೆಗ್ ಆಂಡಲ ಅವಳು ಲಾಸ್ಟ್ ಟೈಮ್ ಎಂಕುಲು ತೂದಿಪ್ಪರ್ ಮದ್ಮೆದ ವಿಡಿಯೋ ಪೂರ ಒರಿ ಹುಡುಗೆ ಸಂದೀಪ್ ಒಂದು ಮಂತಿತ್ತೆ ಆಯ್ನೆ ಈ ಸರ್ಲ ಲಾಗ್ ಮಂತದ್ದು ಅಕ್ಕ ಇರೆಗೆ ಅನ್ನು ವಿಡಿಯೋ ಮಂತದ್ದು ಕಡಪುರ್ವೆ ಈರೈನ್ ಯೂಟ್ಯೂಬ್ಡು ಪಾಡ್ಲೆ ಅಂದು ಪಂತೆ ಆ ಒಂದು ಪಂಡೆ ಐಕೋಸ್ಕರ ಆ ವಿಡಿಯೋನಿ ನಾನು ಪಾಡೊಂದುಲ್ಲೆ ಅవి ಒಂಜಿ ಮೋಕೆಡ್ ವಿಡಿಯೋ ಕಡಪುಡ್ದೆ ತಮ್ಮ ಮಂತದ್ದು ಪಾಡ್ಲೆಕ್ಕ ಅಂದು ಐಕಾಂಡಲ್ಲ ಪಾಡೋಡಾಪುಂಡು ವಿಡಿಯೋ ಮಸ್ತ್ ಶೋಕುಂಡು ರಜೆ ಪಾಡ್ದಿತ್ತೆ ಅನ್ ಬೈಕೆ ಪೋಡೊಂದು ಅಂಡ್ ಆಯ್ಜಿ ಸಡನ್ನ ಬೇಲೆ ಅರ್ಜೆಂಟ್ ಇತ್ತುಂಡು ಅಂಚ ತೂಲೆ ವಿಡಿಯೋನ ಎಂಜಾಯ್ ಮನ್ಪುಲೆ ಅಂಚೆನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚೆನೆ ಕಮೆಂಟ್ ಮನ್ಪುಲೆ ನನ್ನ ವಿಡಿಯೋ ಪಾಡುವೆ ನೆಕ್ಸ್ಟ್ ತೂಲೆ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್. ನಾವು ಇವತ್ತು ತಿರುಗೋರಪ್ಪನಡಿಗೆ ಮತ್ತು ನಾಗೇಶ್ ಅವರ ಆರ್ಮದೆ ಮತ್ತು ಆಸಾ ಅವರ ಬಾಯ್ಕೆಯ ಫೋಟೋಶೂಟ್ ಮಾಡ್ತಿದ್ದೇವೆ. ಒಂದು ನಿಮಿಷ. ಇಬ್ಬರು ಫೋಟೋಗ್ರಾಫರ್ಸ್ಗಳಿದ್ದಾರೆ. ಅವು ಫೋಕಸ್ ಅವನುಂಡು ಅವು ಬಂದು ಜೀರೋ ಬಿಗಿನ ಈಗ ನಮ್ಮ ಕೊರಿಯೋಗ್ರಾಫರ್ ಜಿತೇಶ್ ಅವರು ಬೇರೆ ಬೇರೆ ಪೋಸ್ ಹುಡುಕ್ತಿದ್ದಾರೆ. ಈಗ ನಿಮ್ಮದು ಒಂದು ದಿವಸಕ್ಕೆ ಎಷ್ಟು ತಗೊಳ್ತೀರಿ ಜಿತೇಶ್ ಒಂದು ಶೂಟಿಗೆ? 1,000 ಅಷ್ಟೇ. 1,000ದಲ್ಲಿ ಎಷ್ಟು ಫೋಟೋ ಸಿಗ್ತದೆ? 50 ಫೋಟೋ ಸಿಗ್ತದೆ. ಅಂತ ಪ್ರಿಂಟ್ ಮಾಡಿ ಕೊಡ್ತೀರಾ ಆಲ್ಬಮ್ ಮಾಡಿ? ಅದು ಒಂದು ಮಿನಿಟ್ ನಾನು ಈಗ ಫೋಟೋಶೂಟಿಗೆ ಬ್ಲ್ಯಾಕಿ ಇವರು ಬಂದಿದ್ದಾರೆ. ಅವರಿಗೆ ಒಂದೊಂದು 3,000 ಕೊಡಬೇಕೆಂದು ಕೊಡುತ್ತಾರೆ. ನೋಡಿ ಝೂಮ್ ಮಾಡ್ತಿದ್ದಾರೆ. ವಾ ವಾ ವಾ, ಜಿತೇಶ್ ಅವರು ನೋಡುತ್ತಿದ್ದಾರೆ. ಅಷ್ಟೇ ತೋಲೆ ರೆಡಿಯಾ? ನಿಮಿಷ ಅಂತಲೇ ರೆಡಿ ಬನ್ಪ. ನಾಗೇಶ ತಿರುಗಿಲ್ಲ ಚೂರು ನಾಗೇಶ. ಹಾಂ, ಈಗ ಅನೀತ್ ಅವರು ಕೆರೆಗೆ ಹಾರ್ಲಿಕ್ಕೆ ಹೋಗ್ತಿದ್ದಾರೆ. ಇವರಿಗೆ ಈ ಮೊಬೈಲ್ ಹಿಡಿದಿದೆ. ವಾ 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 ಸ್ಟೈಲ್ ನೋಡಿ. ಏವೇ ಓಕೆ ಸರ್, ಹೌದು ಆಲ್ದು ರೆಡಿ. ಕಾರ್ ಬರ ಮೊಬೈಲನ್ನು ನೋಡ್ಕೊಂಡು ಬರ್ತಿದ್ದಾರೆ. ದುಃಖ ಮಿತ್ತ ಚೂರದ್ರ ಬಗ್ಗೆ ಅಲ್ದ ಕಾಂಟ್ರಾಕ್ಟ್ಸ್ ಹೋಯ್ತಂದಿರಿ. ರೂಪೇಶ್, ರಕ್ಷೀಶ್ವರಾಮ್ ಆ್ಯಂಡ್ ಜಿತೇಶ್ ಕೊಯ್ಯೂರ್. ಸೂ